ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲೆ ನಮ್ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನ ವ್ಲಾಗ್ ಮಲ್ತೊಂದಿಜ್ಜಿ ಕೂಡ ಮಿನಿ ವ್ಲಾಗ್ ಮಲ್ತೊಂದುಲ್ಲೆ ಎನ್ನ ಮಿನಿ ವ್ಲಾಗ್ ಇನಿ ಯಾನ ನಿಕ್ಲೆಲೆ ತೊಂಪೊಂದುಲ್ಲೆ ಎರ್ಮಾಲುಡು ಉಪ್ಪು ನಂಚಿತ್ತಿನ ಹೋಟೆಲ್ ಲಕ್ಷ್ಮೀ ಜನಾರ್ದನ ಈ ಒಂಜಿ ಹೋಟೆಲ್ ಓಲುಂಡು ಪಂಡ ಉಡುಪಿರ್ದು ಕುಡ್ಲ ಪೋಪರ್ಡ ನಿಗಲಿಗೆ ಹೈವೇ ಡೇ ಲೆಫ್ಟ್ ಸೈಡ್ ಇರ್ತಿಕ್ಕುಡು ಅವೇ ಕುಡ್ಲರ್ದು ಉಡುಪಿ ಬರ್ಪಡ ನಿಗಲಿಗೆ ಹೈವೇ ಡೇ ರೈಟ್ ಸೈಡ್ ಇರ್ತಿಕ್ಕುನು ಎಂಕಲ್ ಈ ಒಂಜಿ ಹೋಟೆಲ್ಗೆ ಎಪ್ಪನೇ ಪೋಡು ಪಂಡದ ಎನ್ನದಿತ್ತ ಅಂಡ ಇನಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಎಂಕಲ್ ಈ ಒಂಜಿ ಹೋಟೆಲ್ಗೆ ಭೇಟಿ ಕೊರೊಂದುಲ್ಲ ಈ ಹೋಟೆಲ್ ಇಡು ಫುಡ್ನು ಅಲ್ಪನೆ ಮೂಜಿಲ್ಲದಾಗ್ಲಿ ಒಟ್ಟು ಸೇರ್ದು ಒಂಜಿ ಫ್ಯಾಮಿಲಿದ ಮೂಜಿಲ್ಲದಾಗ್ಲಿ ಒಟ್ಟು ಸೇರ್ದು ಮಲ್ಪುನು ಎಂಕುಲ್ ಪೋನಾಗ ಮಸ್ತ್ ರಶ್ ಇತ್ತುಂಡು ಆಂಡ ಒಂಜಿ 10 ನಿಮಿಷ ಕಾಪೆರೆ ತಿಕ್ಕಂಡು ಆಯ್ಡ ಬಗ್ಗೆ ಎಂಕಲಿಗೆ ಒಣಸ್ ಮಲ್ಪೆರೆಗೆ ಸಮಯ ಅವಕಾಶ ತಿಕ್ಕಂಡು ಅಂಜಲು ಬಂಗುಡೆ ಡಿಸ್ಕೋ ಎಟ್ಟಿ ಅವು ಯಾರು ಕಂಡೋಡು ಕೊರ್ಗು ಕೊಕ್ಕರ್ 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 ಕಂಡೋಡು ಮೀನಿದ ಕೊಕ್ಕರೆ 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 ಮೀನ್ ಬತ್ತ ಮೀನ್ ಬಾರಿ ಮಲ್ಲೊಂಡು ಎಂಕಲ್ ಕೊಕ್ಕರ್ ಬರಕ್ಕೆ ಇಜ್ಜಿಗೆ ಮಗ ಬೊಲಿಂಜಿರ್ತಾವ ಫ್ರೈ ಬೊಲಿಂಜಿರ್ ಇಜ್ಜಿಗೆ ಮಗ ಅಂಜಲ್ ಬುಡ್ಚಿ ಅದೆಲ್ಲ ತಿಳ್ಪುಡ ಅಂಚೆ ಬಂಗುಡೆ ನೆಗಿತೊಂಡ ತುಲೆ ಒಂದು ಮುಟ್ಟ ಪಾಡ್ದೇರು ಒಂದು ಬಲ್ಲೂರ ತುಲೆ ಕೈತಲ್ ಪಾಡ್ದೇರು ಮೀನ್ ಸಾರು ಒಂಚೂರು ಪರ್ಪುಕನ ಬಟಾಣಿ ಗಸಿ ಆಡ್ಬಕ್ಕ ಬೀನ್ಸ್ ಉಪ್ಪು ಕರಿ ಅಂಚೆನೆ ಮೂಲು ಕಚ್ಚಂಬರ್ ಮಲ್ದೇರು ಮತ್ತೆ ಟೇಸ್ಟ್ ಮನ್ಪುನ ಪೊರ್ತು ಸಾರ್ ಪಾಡ್ದು ಅಂಚಿದಾರನ ಇರಿತ ಉಪ್ಪು ಕರಿ ಬಟಾಣಿ ಪೂರ ಖಾಲಿ ಆತಂಡು ಒನ ಸ್ಟಾರ್ಟ್ ಮಲ್ಪೊಡು ತುಂಬೆ ಒಂದು ಬಂಗುಡೆ ವಾಡದ ತೂಜುಡು ಅಂಚನೆ ಮೂಲು ಸಾರ್ಲ ಅಂಚನೆ ಅದು ಬತ್ತ ಉಪ್ಪುಗೆ ಬಣ್ಣತ್ತು ನಂಗೆ ಕೊಂಜಿ ಸಪರೇಟ್ ತಟ್ಟೆಡೆ ಕೊರ್ಪೇದು ಅದು ಮೀನು ಒಪ್ಪುದುಲೆ ಬೂತಾಯಿ ಬಾರಿ ಇದ್ದೆ ಒಂದೆಲ್ಲ ಫುಲ್ ತಿನ್ನೋಡು ತುಲೆ ಎಲ್ಲ ಹಾಯ್ಕೊಂಡು ಟೇಸ್ಟ್ ಮುಳ್ಳು ತೂದೆ ಪನ್ನೋಲಿ ಏತ ಲಾಯ್ಕಿತ್ತು ನಂದು ಪಾಯಸ ಒಪ್ಪುಂಗೆ ಮೂಲು ಇನ್ನಿತ್ತಿಜ್ಜಿ ಪಾಯಸ ಮಲ್ಪುನ ರಜಾಗೆ ನನ್ನ ಮಾಮಿಲ್ಲ ಹೋಗ್ತೇನೆ ಅಂತ ಕಾಮಿಡಿ ಅಂತ ನಿಂತೇನೆ ಅಂಚದು ಪೂರ ಹಣ್ಣು ನಾನು ಒಪ್ಪಡೊಂಜಿ ಬರಿದ್ದೇನೆ ಲಾಸ್ಟ್ ದಿನ ಅಂದಿದ್ದೀನಿ ನಿಗಲು ಪೇಚಲಗೆ ಏನಾಗಲ್ಲ ಒಂದೇ ಪಾಡುವೇರು ಮೀನ್ ಸಾರ್ಲ ಅಂಚನೆ ಪಾಡುವೇರು ಮಕ್ಕ ದಾಲ್ ಪೂರ ಉಂಡು ನಿಗ ಬೋರ್ಡ್ ಅಂಡ ದಾಲ್ ಸಪ್ರೇಟ್ ಅದು ಆರ್ಡರ್ ಮಲ್ಪೋಲಿ ಅದು ಕೊರ್ಪೇರು ಮೀನ್ ಸಾರು ಕೊರ್ಪೇರು ದಾಲ್ ಈ ಟ್ಯಾಂಡ್ ಒನಸ್ ಪೂರ ಮಲ್ತ ಎಂಗಲ್ಲ ಇರೆ ತುವನಗರ ನಿಗಲೆ ಅಂದಾಜ ಅದು ಒನಸ್ ಏತ್ ಲಾಯ್ಕ ಆದಿತ್ತನಂದು ಆಡ್ಬಕ್ಕ ಎಂಕುಲು ಬಂಗುಡೆಗೆ ತೊಂಡ ಮಾಂಜಿ ಇತ್ತಂಡು ಅಂಜಲ್ ಇತ್ತಂಡು ಎಟ್ಟಿ ಇತ್ತಂಡು ಆಡ್ಬಕ್ಕ ಊರದ ಕೊರಿದ ಸುಕ್ಕ ಇತ್ತಂಡು ಮಾತ ಇತ್ತಂಡು ನಿಗಲಿಗೆ ಏನ ಬೋಡಿತ್ತನಲ್ಲ ಬರೋಲಿ ಅಂಚನೆ ರಾತ್ರಿ ಮುಟ್ಟಲ್ಲ ಉಂಡುಗೆ ಮೂಲು ನಿಗುಲು ಉಡುಪಿರ್ದು ಕುಡ್ಲ ಪೋಪರ್ಡ ಎರ್ಮಾಲ್ ಬಲೆ ಅತ್ತದ ಕುಡ್ಲರ್ದು ಉಡುಪಿ ಪೋಪರ್ಡಲ್ಲ ಎರ್ಮಾಲಿಗೆ ಬತ್ತದ ಎಡ್ಡೆದ ರುಚಿಕರವಾದ ಒನಸದ ಇಲ್ಲದಾಗ್ಲಿ ಪೂರ ಒಳ್ಳೆ ರಗ್ಲಿ ಮೂಜಿಲ್ಲದಾಗ್ಲಿ ಒಟ್ಟು ಸೇರ್ದು ಮಲ್ತದ್ದು ನಮಕ್ ಬಲಸನು ಬಾರಿ ರುಚಿ ಉಪ್ಪುನು ಬಲೆ ಅಂತ ಬಂದು ಎನ್ನ ಈ ಮಿನಿ ವ್ಲಾಗ್ ಇದೀಗ ಏನ್ ಮಾಡ್ತದಲ್ಲ. This is Priyanka Santosh signing off. Bye bye.